ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 28/1/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುವನ ಮಧುರ ಜೋಗುಲೆ ಒಂಜೇ ಮನ್ಮನಾಭಾವ ಮಂತ್ರೊಡ್ದು ನಿಕುಲು ಬುದ್ಧಿವಂತರಾದುಲ್ಲರು. ಈ ಮಂತ್ರನೇ ಮಾತಾ ಪಾಪೊಡ್ದು ಮುಕ್ತ ಮಲ್ಪುನಂಚಿನಾದುಂಡು. ಪ್ರಶ್ನೆ: ಇಡೀ ಜ್ಞಾನದ ಸಾರದಾದುಂಡು ಮನ್ಮನಾಭವಡುಪ್ಪುನಂಚಿನ ಚಿಹ್ನೆ ದಾದಾದುಂಡು. ಉತ್ತರ: ಇಡೀ ಜ್ಞಾನದ ಸಾರ ನಮೆತ್ತೆ ಪಿರತಿರುಗದು ಇಲ್ಲಗ ಪೋಡು ಪನ್ಪುನ ಆದುಂಡು. ಇಂದು ಕೊಳಕಾಯಿನ ಪ್ರಪಂಚವಾದುಂಡು. ಇಂದೆನು ಬುಡ್ದು ಎಂಕುಲ ಇಲ್ಲಗ ಪೋಡು. ಒಂಜಿ ವೇಳೆ ಈ ನೆನಪುಪ್ಪುನಗ ಇಂದು ಮನ್ಮನಾಭಾವ ಆಡು. ಮನ್ಮನಾಭವಡುಪ್ಪುನಂಚಿನ ಜೋಕುಲು ಸದಾ ಜ್ಞಾನದ ವಿಚಾರ ಸಾಗರ ಮಂತನನು ಮಲ್ಪೇರು. ಅಕುಲು ಬಾಬನ ಜೊತೆ ಮಧುರವಾದ ವಾರ್ತಾಲಾಪ ಮಲ್ಪೇರು. ಪ್ರಶ್ನೆ: ವಾ ಅಭ್ಯಾಸಗೂ ವಶೀಭೂತ ಆಪುನ ಆತ್ಮ ಬಾಬನ ನೆನಪುಡುಪ್ಪರೆ ಸಾಧ್ಯಜ್ಜಿ? ಉತ್ತರ: ಒಂಜಿ ವೇಳೆ ಕೆಟ್ಟ ಚಿತ್ರನು ತೂಪುನ ಹಾಳು ಚಿತ್ರನು ತೂಪುನ ಹಾಲು ಸಮಾಚಾರನ ಓದುನ ಅಭ್ಯಾಸ ಎತ್ತಂಡ ಬಾಬನ ನೆನಪುಪ್ಪರೆ ಸಾಧ್ಯಜ್ಜಿ. ಸಿನೆಮಾ ನರಕದ ದ್ವಾರ ಆದುಂಡು. ಅವು ಭಾವನೆಲು ಹಾಳು ಮಲ್ಪುಂಡು ಪಂಡ ಭಾವನೆ ಹಾಳು ಮಲ್ಪುಂಡು. ಓಂ ಶಾಂತಿ. ಆತ್ಮೀಯ ಬಾಬಾ ಕುಳಿದು ಆತ್ಮೀಯ ಜೋಕ್ಲೆಗ್ ತೆರಿಪವೆರು. ಏರಡ ತಿಳುವಳಿಕೆ ಕಡಿಮೆ ಇಪ್ಪುಂಡು ಅಕ್ಲೆಗ್ ತೆರಿಪವಡಪುಂಡು. ನಿಕುಲಿತ್ತೆ ಮಸ್ತ್ ಬುದ್ಧಿವಂತರಾದುಲ್ಲರು. ಬೇರು ನಮ್ಮ ಬೇಹದ್ದುದ ಅಪ್ಪಾದುಲ್ಲಿರು, ಬೇರು ಬೇಹದ್ದುದ ಶಿಕ್ಷಣನು ಕೊರೊಂದುಲ್ಲೆರು ಪನ್ಪುನ ನಿಕ್ಲೆಗ್ ತೆರಿದುಂಡು. ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ರಹಸ್ಯನ್ ಸಹ ತೆರಿಪವೊಂದುಲ್ಲೆರು. ವಿದ್ಯಾರ್ಥಿನ ಬುದ್ಧಿಡ್ ಜ್ಞಾನ ಉಪ್ಪುಂಡತ್ತೆ ಬೊಕ್ಕ ಬಾಬಾ ಅವಶ್ಯವಾದ ಜೊತೆಟೇ ಲೆತೊಂದು ಪೋಪೇರು. ದೇಪಂಡ ಇಂದು ಪರತ್ ಪ್ರಪಂಚವಾದುಂಡು ಪಂದು ಬಾಬಾಗ ತೆರಿದುಂಡು. ಈ ಪರತ್ ಪ್ರಪಂಚದ್ದು ಎಂಕುಲು ಜೋಕ್ಲಿನ ಪಿರತಿರ್ಕದ ಇಲ್ಲಗ ಲೆತೊಂದು ಪೇರೆ ಬರ್ಪೇರು. ಮುಲ್ಪ ಕುಲ್ದಿತ್ತಿಲೆಕನೆ ಜೋಕುಲ್ನ ಅಂತರಾಲುಡು ಅವಶ್ಯವಾದ ಬರ್ಪುಂಡು. ಓಹೋ, ಬೇರೆ ನಮ್ಮ ಬೇಹದ್ದುದ ಬಾಬಾದುಲ್ಲೆರು. ಐರ್ದು ಬೊಕ್ಕ ಶಿಕ್ಷಣ ಸಹ ಮಸ್ತ್ ಶ್ರೇಷ್ಠವಾದ ಕೊರ್ಪೆರು ಪಂದು ನಿಕುಲು ಜೋಕುಲೆಗ್ ತೆರಿಪದು ಕೊರ್ಪೆರು. ಇಡೀ ರಚನೆದ ಆದಿ ಮಧ್ಯ ಅಂತ್ಯದ ರಹಸ್ಯವನ್ನು ತೆರಿಪದೇರು. ಇಂದು ಮಾತೆಲ್ಲ ನೆನಪು ಮಲ್ಪುನಿ ಮನ್ಮನಾಭಾವವಾದುಂಡು. ಇಂದು ಸಹ ಚಾರ್ಟಡ್ ಬರ್ಪುಂಡು. ಇಂದು ಮಸ್ತ್ ಸಹಜ ಆದುಂಡು. ಭಲೆ ಎಂಚಿನಲ ಮಲ್ಪುಲೆ ಲಕ್ಕೊಂದು ಕುಲ್ಲೊಂದು ನಡತೊಂದು ತಿರುಗೊಂದು ಬುದ್ಧಿಡಿ ನೆನಪುಪ್ಪಡು. ಅದ್ಭುತವಾಯಿನ ವಸ್ತುನು ನೆನಪು ಮಲ್ಪಡು. ಬಾಬನು ನೆನಪು ಮಲ್ಪು ನೆರೆದವರ ವಿದ್ಯೆನು ಓದು ನೆರೆದವರ ವಿಶ್ವದ ಮಾಲೀಕಾಪಾರು ಪಂದು ನಿಕ್ಲೆಗ್ ತೆರಿದುಂಡು. ಇಂದು ಮಾತಲ ನಿಕಲ್ನ ಬುದ್ಧಿಡು ನಡತೊಂದುಂಡು. ಭಲೆ ಒಲ್ಪನೆ ಬಸ್ಸು ಅತ್ತುಂಡ ರೈಲು ಇಂಚಿನೆಟ್ಟು ಕುಲ್ಲೊಂದುಪ್ಪುನಗಲ ಬುದ್ಧಿಡು ನೆನಪುಪ್ಪಡು. ಸುರುಸುರುಕು ಜೋಕುಲೆಗ್ ಬಾಬಾ ಬೋಡು ಎಂಕುಲ ಆತ್ಮಲೆಗ್ ಆತ್ಮಿಕ ಬೇಹದ್ದುದ ಬಾಬಾ ಉಲ್ಲೇರು ಪಂದ ನಿಕ್ಲೆಗ್ ತೆರಿದುಂಡು. ಸಹಜ ನೆನಪುನು ಕೊರ್ರೆಗೋಸ್ಕರ ಬಾಬಾ ಯುಕ್ತಿನ ತೆರಿಪೇರು. ಏನನ್ನು ಒರಿಯನೆ ನೆನಪು ಮಲ್ಪುನಗ ಅರ್ಧಕಲ್ಪದ ನಿಕಲ್ನ ವಿಕರ್ಮಲು ಈ ಯೋಗದ ಅಗ್ನಿಡ್ದು ಭಸ್ಮಾಪುಂಡು. ಜನ್ಮಾಂತರೊಡ್ದುಲ ಮಸ್ತ್ ಯಜ್ಞ ಜಪ ತಪ ಇಂಚಿನೆನು ಮಲ್ತಾರು. ಭಕ್ತಿ ಮಾರ್ಗಡಿಂದು ಮಾತೆಲ್ನ ದ್ಯಾಗ ಮಲ್ಪರು ಬಂದು ತೆರಿವಂದಿಜಿ. ಇಂದೆರ್ದು ವಾ ಪ್ರಾಪ್ತಿಯಾಪುಂಡು ಮಂದಿರೊಡು ಪೋದು ಆತೊಂಜಿ ಭಕ್ತಿನ ಮಲ್ಪೇರು. ಇಂದು ಪರಂಪರೆರ್ದು ನಡತೊಂದು ಬೈದನು ಬಂದು ಶಾಸ್ತ್ರಡು ಪನ್ಪೇರು. ಸ್ವರ್ಗುಡು ಹೂವೆ ಶಾಸ್ತ್ರ ಇಜ್ಜಿ ಬಂದು ಮನುಷ್ಯರಿಗೆ ತೆರಿದಿಜಿ. ಅಕುಲು ಸೃಷ್ಟಿದ ಸುರುರ್ತೆ ಇಂದು ಮಾತಲು ನಡತೊಂಡು ಬೈದನು ಬಂದು ತೆರಿಯೊಂದೇರು. ಬೇಹದ್ದುದ ಬಾಬಾ ಏರಾದುಲ್ಲೆರು ಪಂದು ತೆರಿಪೇರೆ ಸಾಧ್ಯಜ್ಜಿ. ಮುಲ್ಪ ಹದ್ದುದ ಬಾಬಾ ಬೊಕ್ಕ ಹದ್ದುದ ಶಿಕ್ಷಕರಾದುಲ್ಲೆರು. ಹದ್ದುದ ಶಿಕ್ಷಕರು ಪುನಃ ನಿಕುಲು ಮಾತೆಲ್ಲ ವಿದ್ಯೆನು ಓದೊಂದುಲ್ಲರು ಅದನ್ನು ಓದುದರು. ಐನು ಓದುದು ನೌಕರಿ ಪಂಡ ಕೆಲಸ ಇಂಚಿನೇನು ಮಲ್ಪರು, ಸಂಪಾದನೆಯನ್ನು ಮಲ್ಪರು. ಏರು ನಮ್ಮ ಬೇಹದ್ದುದ ಬಾಬಾದುಲ್ಲೆರು ಅರೆಗ್ ಏರ್ಲ ಅಪ್ಪ ಇಜ್ಜೇರು. ಬೊಕ್ಕ ಆರು ಬೇಹದ್ದುದ ಶಿಕ್ಷಕ ಆದುಲ್ಲೆರು ಎಂದು ನಿಕ್ಲೆಗ್ ತಿಳಿದನು.
ಅರೆ ಏರ್ಲ ಶಿಕ್ಷಕರಿಜ್ಜರು ಈ ದೇವತೆಲಿಗೆ ಏರು ಓದೈನಿ ಪನ್ಪುನ ಅವಶ್ಯ ನೆನಪಿಗೆ ಬರಡತ್ತೆ. ಇಂದು ಮನ್ಮನಾಭಾವವಾದುಂಡು ಈ ವಿದ್ಯೆನು ಒಲ್ಪಲ ಸಹ ಓದುಜೇರು. ಬಾಬಾ ಸ್ವಯಂ ಜ್ಞಾನಪೂರ್ಣ ಆದುಲ್ಲೇರು ಮೆರುಗು ಏರಾಂಡಲ ಓದದಿರದಾನೆ ಆರು ಮನುಷ್ಯ ಸೃಷ್ಟಿದ ಬೀಜರೂಪ ಆದುಲ್ಲೇರು ಬೊಕ್ಕ ಚೈತನ್ಯವಾದುಲ್ಲೇರು ಜ್ಞಾನ ಸಾಗರ ಆದುಲ್ಲೇರು. ಚೈತನ್ಯವೈನ ಕಾರಣ ಮನುಷ್ಯ ಸೃಷ್ಟಿರೂಪಿ ವೃಕ್ಷದ ಆದಿರ್ದು ಅಂತ್ಯ ಮುಟ್ಟಲ ರಹಸ್ಯವನ್ನು ತಿರುಪೇರು. ಅಂತಿಮೊಡು ಬತ್ತದ ಆದಿದ ಜ್ಞಾನವನ್ನು ತಿರುಪೇರು ಬೊಕ್ಕ ಹೇ ಜೋಕುಲೆ ವಾ ಶರೀರುಡು ಯಾನು ವಿರಾಜಮಾನ ಆದುಲ್ಲೇನೋ ಆರ್ನ ಮುಖಾಂತರ ಯಾನು ಆದಿರ್ದು ಬತ್ತದು ಈ ಸಮಯ ಮುಟ್ಟಲ ಮಾತೆಲ್ಲ ತೆರಿಪೊಂದುಲ್ಲೆ ಎಂದು ಪನ್ಪೇರು. ಅಂತಿಮದು ಐದು ಬೊಕ್ಕ ತೆರಿಪೇರು ಇತ್ತೆ ಅಂತ್ಯವಾನುಂಡು ದುಂಬು ಪೋಂದು ತಿರಿಯುವನು ನಿಕುಲು ದೇಪಂಡ ಆ ಸಮಯಡು ನಿಕುಲು ಕರ್ಮಾತೀತ ಸ್ಥಿತಿನ ಮುಟ್ಟುವರು ಬೊಕ್ಕ ಈ ಪರತ್ತು ಕೊಳಕಾಯಿನ ಪ್ರಪಂಚದ ವಿನಾಶಾಪನ ಪ್ರಭಾವನು ತೂಪಾರು. ಇಂದು ಹೊಸ ಪಾತೆರದ ಅಲತ್ತು ಮಸ್ತ್ ಸರಿ ತೂವೊಂದಿತ್ತಾರೆ ಬೊಕ್ಕ ತೂವೊಂದೇ ಉಪ್ಪರು. ಕಲ್ಪದ ಸುರುಕು ರಾಜ್ಯವನ್ನು ತೆತ್ತೊಂದರು ಐದು ಬೊಕ್ಕ ಕಳೆಯೊಂದು ಇತ್ತೆ ಕೂಡ ದೆತ್ತೊಂದುಲ್ಲಾರು. ಬಾಬಾ ನಮಕ್ ವಿದ್ಯೆನು ಓದೊಂದುಲ್ಲೇರು ನಮ್ಮನೆ ವಿಶ್ವದ ಮಾಲೀಕರಪ್ಪ 584 ಜನ್ಮನು ದೆತ್ತೊನ್ನುವ ಪಂದು ನಿಕುಲು ಜೋಕುಲಿಗೆ ತಿಳಿದನು. ಬಾಬಾ ವಿಶ್ವದ ಮಾಲೀಕರಾದ ಮಲ್ಪೆರೆಗೋಸ್ಕರ ಅವೇ ಜ್ಞಾನನು ಕೊರೊಂದುಲ್ಲೇರು. ಬಾಬಾ ಶಿಕ್ಷಕರಾದುಲ್ಲೇರು ಎಂದು ನಿಖಿಲ ಅಂತರಾಲುಡು ತಿರಿಯೊಂದರು. ಎಡ್ಡೆ ವಿಷಯ ಒಂಜಿ ವೇಳೆ ಬಾಬನ ನೆನಪಿಜ್ಜಿ ಬಂದಿತ್ತಂದ ಶಿಕ್ಷಕನ ನೆನಪು ಮಲ್ಪಲೆ ಶಿಕ್ಷಕನ ಮರಪೆರೆ ಸಾಧ್ಯನೇ. ಶಿಕ್ಷಕರದು ವಿದ್ಯೆನು ಓದುವೆರು ಮಾಯೆ ತಪ್ಪುನು ಮಲ್ಪುಂಡು ಪನ್ಪುನ ನಿಖಿಲಿಗೆ ತಿಳಿದನು. ಮಾಯೆ ಕಣ್ಣಿಗೆ ಒಂಜೇ ಸರಿ ಮಣ್ಣನ್ನು ಪಾಡುಂಡು ಭಗವಂತೆ ಓದೊಂದುಲ್ಲೇರು ಪನ್ಪುನನ ಒಂಜೇ ಸರಿ ಮರೆತು ಹೋಗುನು. ಬಾಬಾ ಪ್ರತಿಯೊಂಜಿ ಪಾತೆರದ ತಿಳುವಳಿಕೆಯನ್ನು ಕೊರ್ಪೇರು. ಇಂದು ಬೇಹದ್ದದ ತಿಳುವಳಿಕೆ ಆದುಂಡು ಅವು ಹದ್ದದ ತಿಳುವಳಿಕೆ ಆದುಂಡು. ಈ ಬೇಹದ್ದದ ಜ್ಞಾನ ಕಲ್ಪಕಲ್ಪಲ ಎಂಕುಲು ಜೋಗುಲೆ ಕೊರ್ಪೇರು. ಎಡ್ಡೆ ವಿಷಯ ಹೆಚ್ಚ ಓದೊಂದಿತ್ತಂಡ ಭಲೆ ಬಾಬನ ರೂಪಡು ನೆನಪು ಮಲ್ಪಲೆ ಅರೆಗೆ ಏರ್ಲ ಬಾಬಾ ಎಜ್ಜೇರು ಪಂಡ ಅಪ್ಪೆಜ್ಜೇರು ಆರೇ ಬಾಬಾ ಆದುಲ್ಲೇರು. ಅಂಚನೆ ಮಾತೆರ್ಲ ಆರ್ನ ಜೋಕುಲಾದುಲ್ಲ ಶಿವಬಾಬಾ ಏರ್ನ ಬಾಲೆ ಆದುಲ್ಲೇರು ಎಂದು ತೆರಿಪೇರೆ ಸಾಧ್ಯನೇ. ಆರು ಬೇಹದ್ದದ ಅಪ್ಪ ಆದುಲ್ಲೇರು ಎಂಕುಲು ಬೇಹದ್ದದ ಬಾಬನ ಜೋಕುಲಾದುಲ್ಲ ಬಂದು ನಿಖಿಲು ಜೋಕುಲಿಗೆ ತಿರಿದನು. ಈ ನಮ್ಮ ವಿದ್ಯೆ ಅದ್ಭುತವಾದುಂಡು ಬೊಕ್ಕ ನಮ್ಮ ಬ್ರಾಹ್ಮಣರೇ ಓದೊಂದುಲ್ಲ ದೇವತ ಅಂಚೆನ ಕ್ಷತ್ರಿಯ ವೈಶ್ಯ ಶೂದ್ರರು ಈ ವಿದ್ಯೆನು ಓದುಜೇರು. ಬಾಬಾ ಈ ಜ್ಞಾನ ಮಸ್ತ್ ಭಿನ್ನವಾದುಂಡು ಇಂದೇನು ನಿಖಿಲ್ನ ವಿನಃ ಬೇತೆ ಏರ್ಲ ತೆರಿಯುವಂತ ಸಾಧ್ಯ ಇಜ್ಜಿ. ಎಂಕುಲು ತಮೋ ಪ್ರಧಾನರದು ಸತೋ ಪ್ರಧಾನ ಆವೊಂದುಲ್ಲ ಪನ್ಪುನ ಕುಶಿತ ನಶ ನಿಖಿಲು ಜೋಕುಲೆಗೆ ಏರೊಂದುಂಡು. ಈ ಶ್ರೇಷ್ಠ ಪದವಿನ ಪಡೆಯರೆಗೋಸ್ಕರ ತೀವ್ರ ಪುರುಷಾರ್ಥವನ್ನು ಮಲ್ಪಡು ಸ್ವರ್ಗುಡು ಮಾತೆರ್ಲ ಪೋಪೆರಂದತ್ತು ಒಂಜಿ ವೇಳೆ ಜ್ಞಾನ ಬೊಕ್ಕ ಯೋಗದ ಧಾರಣೆ ಇಜ್ಜಿ ಬಂದಪ್ಪನಗ ಶ್ರೇಷ್ಠ ಪದವಿ ದಿಕ್ಕುಜಿ 14 ಕಲೆ ಸಂಪೂರ್ಣ ಆಪುನೆಟ್ಟು ನೆನಪುದ ಮಸ್ತ್ ಪರಿಶ್ರಮನು ಪಡೆಯೋಡು ಬಾಬಾ ಪನ್ಪೇರು. ಎರೆಗಾಂಡಲ ದುಃಖ ಕೊಡ್ತಿಜೆ ಪಂದು ತೂವನ್ಲೆ ಎಂಕುಲು ಸುಖದಾತನ ಜೋಕುಲಾದುಲ್ಲ ಮಾತೆರೆಗ್ಲ ಸುಖನೆ ಕೊರಡಾಪುಂಡು ಮನಸ ವಾಚ ಕರ್ಮನ ಏರೆಗ್ಲ ದುಃಖನು ಕೊರ್ರಬಲ್ಲೆ. ಈ ಸಮಯಡು ನಿಕುಲು ವಾ ವಿದ್ಯೆನು ಓದೊಂದುಲ್ಲರೋ ಐದು ಪೂವೊಂದುಲ್ಲರು. ಈ ಸಂಪಾದನೆ ನಿಖಲ್ನ ಜೊತೆಟೇ ಬರ್ಪುನಂಚಿನಾದುಂಡು ದೆಟ್ಟು ಬೇತೆ ಪುಸ್ತಕ ಇಂಚಿನೇನು ಓದುನ ಅವಶ್ಯಕತೆ ಇಜ್ಜಿ. ಆ ವಿದ್ಯೆಡು ಏತೊಂಜಿ ಪುಸ್ತಕಲು ಇತ್ಯಾದಿನು ಓದೆರೆ ಸುರು ಮಲ್ಪೇರು. ಈ ಬಾಬನ ಜ್ಞಾನ ಮಾತೆರೆದಲ ಭಿನ್ನ ಆದುಂಡು ಬೊಕ್ಕ ಮಸ್ತ್ ಸಹಜವಾದುಂಡು ಅಂಡ ಮಾತಲ ಗುಪ್ತವಾದುಂಡು ನಿಖಿಲಿಗೋಸ್ಕರ ಏರ್ಲ ತೆರಿಪೇರೆ ಸಾಧ್ಯ ಇಜ್ಜಿ. ಇಂದೇನು ಏರು ಓದೊಂದುಲ್ಲೇರು ಅದ್ಭುತವಾಯಿನ ವಿದ್ಯೆಯಾದುಂಡು ಆಯ್ನೆಡ್ದವರ ಏಪಲ ತಪ್ಪ ಹೊಡ್ಸಿ ಬಂದು ಬಾಬಾ ಪನ್ಪೇರು. ವಿದ್ಯೆನು ಓದುನೇನು ಏಪಲ ಸಹ ಬುಡುಚ್ಚಿ ಬಾಬನ ಕೈತಲು ಮಾತಲ ರಿಜಿಸ್ಟರ್ ಒಪ್ಪುನು ಬಾಬಾಗ ಮಾತಲ ಗೊತ್ತಾಪುಂಡು. ಬೇರು ಮೊಕಲು 10 ತಿಂಗಳು ಗೈರು ಹಾಜರಿ ಆದಿಪ್ಪೇರು ಆಜಿ ತಿಂಗಳು ಆಪೇರು. ಕೆಲವರು ನಡತೊಂದು ವಿದ್ಯೆ ಓದುನೇನು ಬುಡ್ದು ಬಿಡ್ಪೇರು. ಇದು ಮಸ್ತ್ ಅದ್ಭುತವಾಯಿನ ವಸ್ತು ಆದುಂಡು. ಈ ರೀತಿಯಾಯಿನ ಅದ್ಭುತವಾಯಿನ ವಸ್ತು ಬೇತೆ ಊಲ ಇಜ್ಜಿ ಕಲ್ಪನಿಕಲು ಜೋಕುಲೆಗೆ ಈ ರೀತಿ ಬಾಬನೇ ಬದದು ಮಿಲನ ಮಲ್ಪೇರು. ಈ ಸಾಕಾರ ಬಾಬನೇ ಪುನರ್ಜನ್ಮಡು ಬರ್ಪೇರು ಪಂದು ನಿಖಿಲಿಗೆ ತಿರಿದನು. ಈ 84 ಜನ್ಮದ ಚಕ್ರವಾದುಂಡು ತತತ್ವಂ ಎಂದು ಆಟವಾದುಂಡತ್ತೆ
ఆటోని ఏపల సహా మరపెరబల్లి. ఆటల సదాకాల నెనపిప్పుడు ఈ ప్రపంచ నరకవాదుండు బొక్క ఇందెట్టు ಖಾಸಾಗಿ ಈ ಸಿನಿಮಾ ನರಕವಾದುಂಡು ಪಂದು ಬಾಬಾನೇ ತೆರಿಪೋಯರು. ಅಲ್ಪಗು ಪೋಪು ನಡೆದವರ ವೃತ್ತಿಲು ಮಸ್ತ್ ಹಾಳಾಪುಂಡು. ಪತ್ರಿಕೆಡ್ಲ ಸಹ ಕೆಲವು ಎಡ್ಡೆಡ್ಡೆ ಚಿತ್ರ ಪುನಗ ಆ ಕಡೆತ ಬುದ್ಧಿ ಪೋಪುಂಡು. ಬೇರು ಪೊರ್ಲಾದುಲ್ಲೇರು ಬೇರೆಗೂ ಉಡುಗೊರೆ ತಿಕ್ಕುಂಡು ಪಂದು ಸಂಕಲ್ಪ ನಡತುಂದು ಪುಂಡು. ಈ ರೀತಿ ಅಂಡಲ ತೂಪೇರು ದಯಗು ಈ ಪರತ್ ಪ್ರಪಂಚ ವಿನಾಶ ಆಪುಂಡು ಪಂದಿತ್ತಂಡ ಬುದ್ಧಿಡು ತೆರಿಯೊನ್ಲೆ ನಿಗುಲು ಕೇವಲ ಏನನ್ನೋರಿಯನ್ನೇ ನೆನಪು ಮಲ್ಪಲೆ ಈ ರೀತಿ ವಸ್ತುನು ತೂವರ್ಚಿ ಸಂಕಲ್ಪನು ಮಲ್ಪೊಚ್ಚಿ ಈ ಪರತ್ ಪ್ರಪಂಚದ ಕೊಳಕಾಯನ ಶರೀರವಾದುಂಡು ಐತ ಕಡೆ ದ್ಯಾಗ ತೂಪರು ಒರಿ ಬಾಬನೇಂದು ತೂವಡಾಪುಂಡು. ಮಧುರಾತಿ ಮಧುರ ಜೋಕುಲೆ ಗುರಿ ಶ್ರೇಷ್ಠವಾದುಂಡು ಅಂಚೆನೆ ಶ್ರೇಷ್ಠಾತಿ ಶ್ರೇಷ್ಠವಾದುಂಡು ಬಾಬಾ ಪನ್ಪೇರು. ಮಾಯಲ ಸಹ ಕಡಿಮೆದಾಲೆಜ್ಜಿ ಮಾಯದಲ ಸಹ ಏತೊಂಜಿ ಶೋ ಉಂಡು. ಆ ಕಡೆ ವಿಜ್ಞಾನದ ಶಕ್ತಿ ಉಂಡು ಬೊಕ್ಕ ಮುಲ್ಪ ನಿಕಲ್ ನಾವು ಶಾಂತಿದ ಶಕ್ತಿ ಆದುಂಡು. ಅಕಲು ಮುಕ್ತಿನ ಪಡೆಯರೆ ಇಷ್ಟ ಮಲ್ಪೇರು ಮುಲ್ಪ ನಿಕಲ್ನ ಗುರಿ ಉದ್ದೇಶ ಜೀವನ್ ಮುಕ್ತಿಗೆ ಪೋಪುನಾದುಂಡು. ಜೀವನ್ ಮುಕ್ತಿನ ಪಡೆಯರೆ ಏರ್ಲ ಮಾರ್ಗವನ್ನು ತೆರಿಪೇರೆ ಸಾಧ್ಯ ಇಜ್ಜಿ. ಸನ್ಯಾಸಿಲು ಇಂಚಿನಕುಲು ಏರ್ಲ ಈ ಜ್ಞಾನನು ಕೊರ್ರೆ ಸಾಧ್ಯ ಇಜ್ಜಿ. ಗೃಹಸ್ಥ ವ್ಯವಹಾರ ಹಿಡಿತಿದ್ದು ಪವಿತ್ರಾಲಯ ಪಂದು ಏರುಗ್ಲ ತೆರಿಪೇರೆ ಸಾಧ್ಯ ಇಜ್ಜಿ. ಈ ಒರಿ ಬಾಬನೇ ತೆರಿಪೋಯರು ಭಕ್ತಿ ಮಾರ್ಗಡು ಸಮಯ ವ್ಯರ್ಥವಾದೇ ಪೋಪುಂಡು. ಏತೊಂಜಿ ತಪ್ಪುನು ಮಲ್ತೊಂದುಲ್ಲೇರು ತಪ್ಪುನು ಮಲ್ತೊಂದು ಮಗ್ನಾದುಪ್ಪೇರು. ಈ ಅಂತಿಮ ಜನ್ಮ 100% ತಪ್ಪುನು ಮಲ್ಪುನ ಜನ್ಮನೇ ಆದುಂಡು. ಒಂತೆಲ ಬುದ್ಧಿ ಕೆಲಸ ಮಲ್ಪುಜಿ ಇತ್ತೆ ಬಾಬನೇ ನಿಕ್ಲಿಗೆ ತೆರಿಪೊಂದುಲ್ಲೇರು. ಅಪಗ ನಿಕ್ಲು ತೆರಿಯೊಂದರು ನಿಕ್ಲಿತ್ತೆ ತೆರಿಯೊಂದು ಉಲ್ಲರು ಪಣ್ಣಗ ಮಾತೆರೆಗ್ಲ ಸಹ ತೆರಿಪೋಡು. ಖುಷಿತ ನಶ ನಿಕ್ಲಿಗುಪ್ಪುಡು. ಈ ಬಾಬಾಗು ಏರ್ಲ ಅಪ್ಪ ಇಜ್ಜೇರು ಏರ್ಲ ಶಿಕ್ಷಕರಿಜ್ಜೇರು ಅಂಚಾಂದು ಆರು ಒಲ್ಪೊರ್ದು ಕಲ್ಪೋಯರು ಪಂದು ಮನುಷ್ಯರು ಆಶ್ಚರ್ಯ ಮಲ್ಪೇರು. ಬೆರೆಗೆ ಏರೋ ಗುರುಕುಲು ಉಪ್ಪು ಮಸ್ತ್ ಜನ ತೆರಿಯೊಂದುವೆರು. ಒಂಜಿ ವೇಳೆ ಬೆರ್ಲ ಗುರುಕುಲೆರ್ದು ಕಲ್ತುದಿನೇ ಆಂಡ ಗುರುಕುಲೆಗ್ ಬೇತೆ ಶಿಷ್ಯರು ಉಪ್ಪೊಡಿತ್ತನು. ಕೇವಲ ಬೇರೊರಿಯೇ ಶಿಷ್ಯರೇ ಸಾಧ್ಯ ಇಜ್ಜಿ. ಗುರುಗು ಮಸ್ತ್ ಶಿಷ್ಯರು ಉಪ್ಪೇರು. ಆಗಾ ಖಾನಗಲ ಸಹ ಏತೊಂಜಿ ಶಿಷ್ಯರಿತ್ತೇರು. ಆಯನ ಗುರುಕು ತುಲೆ ಏತೊಂಜಿ ಗೌರವನು ಕೊರೊಂದಿತ್ತೇರು. ಆಯನ ವಜ್ರೊರ್ದು ತುಲಾಭಾರ ಮಲ್ತೊಂದಿತ್ತೇರು. ನಿಕುಲು ಒಯ್ರ್ದು ತುಲಾಭಾರ ಮಲ್ಪರು ಬೇರು ಮಾತೆರ್ನಲ ಸುಪ್ರೀಂ ಆದುಲ್ಲೇರು. ಬೇರ್ನ ಭಾರ ಏತಾದುಪ್ಪುಂಡು. ನಿಕುಲು ಎಂಚಿನ ಮಲ್ತೊಂದುಲ್ಲಾರು ತೂಕ ಮಲ್ಪನಾಗ ಏತಾದುಪ್ಪುಂಡು. ಒವ್ವಾಂಡಲ ವಸ್ತುನು ಪಾಡ್ರೆ ಸಾಧ್ಯನೇ. ಶಿವಬಾಬಾ ಬಿಂದಿ ಆದುಲ್ಲೇರು. ಇತ್ತೆದ ದಿನ ತೂಕನು ಮಸ್ತ್ ಮಲ್ಪೇರು. ತುಲಾಭಾರನು ಕೆಲವರು ಬಂಗಾರಡು ಕೆಲವರು ಬೊಳ್ಳಿಡು ಕೆಲವರು ಬೊಲ್ದುದ ಬಂಗಾರಡು ಮಲ್ಪೇರು. ಬೊಲ್ದುದ ಬಂಗಾರೊಡ್ದುಲ ಮಸ್ತ್ ಬೆಲೆಪುನು. ಇತ್ತೆ ಬಾಬನೇ ತೆರಿಪೊಂದುಲ್ಲೇರು. ಆ ಶಾರೀರಿಕವಾಯಿನ ಗುರುಕುಲು ನಿಕ್ಲೆಗ್ ಸದ್ಗತಿನು ಕೊರ್ರೆ ಸಾಧ್ಯ ಇಜ್ಜಿ. ಸದ್ಗತಿಡು ಲೆತೊಂದು ಪೋಪುನಕುಲು ಒರಿ ಬಾಬನೇ ಆದುಲ್ಲೇರು. ಅರೇನು ಒಯ್ಟ್ ತುಲಾಭಾರ ಮಲ್ಪರು ಮನುಷ್ಯರು ಕೇವಲ ಭಗವಂತೆ ಬಂದು ಪನೊಂದುಪ್ಪೇರು. ಅಂಡಾರು ಬಾಬಾ ಆದುಲ್ಲೇರು ಶಿಕ್ಷಕ ಆದುಲ್ಲೇರು ಪನ್ಪುನೆನ್ ತೆರಿಯೊಂದಿಜೇರು. ಆರು ಕುಲ್ಲುನಿ ಸಹ ಏತೊಂಜಿ ಸಾಧಾರಣವಾದುಂಡು. ಜೋಕುಲ್ನ ಮೋನೆನು ತುಯರೆಗೋಸ್ಕರ ಒಂತೆ ಮಿತ್ತು ಕುಲ್ಲು ಇರತ್ತೆ. ಸಹಯೋಗಿ ಜೋಕುಲೆನು ಬುಡ್ಡ ಯಾನು ಸ್ಥಾಪನೆಯನ್ನು ಎಂಚ ಮಲ್ಪಡು ಏರು ಹೆಚ್ಚು ಸಹಯೋಗನು ಕೊರ್ಪೇರು. ಅಕಲಿನ ಬಾಬಾ ಅವಶ್ಯವಾದ ಪ್ರೀತಿ ಮಲ್ಪೇರು. ಲೌಕಿ ಕೊಡ್ಲ ಒಂಜಿ ಬಾಲೆ 2,000 ಸಂಪಾದನೆಯನ್ನು ಮಲ್ಪುಂಡು. ಕುಡಂಜಿ 1,000 ಸಂಪಾದನೆ ಮಲ್ಪುಂಡು. ಐನರ್ದವರ ಬಾಬನ ಪ್ರೀತಿ ಒಯ್ತ ಮಿತ್ತುಪ್ಪುಂಡು. ಅಂಡ ಇತ್ತೆದ ದಿನ ಬಾಬಾ ಒಲ್ಪುಲ್ಲಿருந்து ಜೋಕುಲು ಕೇನುವೆರು. ಬೇಹದ್ದ ಬಾಬಾ ತೂಪೇರು ಇಂಚಿನ ಜೋಕುಲು ಮಸ್ತ್ ಎಡ್ಡೆ ಸಹಯೋಗಿ ಆದುಪ್ಪೇರು. ಜೋಕುಲೆನು ತೂದು ಬಾಬಾ ಹರ್ಷಿತಾಪೇರು. ಆತ್ಮಲ ಖುಷಿ ಆದುಪ್ಪುಂಡು. ಕಲ್ಪೊಡು ಯಾನು ಬರ್ಪೆ ಬೊಕ್ಕ ಜೋಕುಲೆನು ತೂದು ಮಸ್ತ್ ಖುಷಿ ಆಪೆ. ಕಲ್ಪ ಮೇರು ಎನ್ನ ಹಠಯೋಗಿಲ ಆದುಪ್ಪೇರೆಂದು ತೆರಿಯೊಂದೇರು. ಈ ಬಾಬನ ಪ್ರೀತಿ ಕಲ್ಪದಾದುಂಡು. ಒಲ್ಪನೆ ಕುಲ್ದಿತ್ತಂಡಲ ಬಾಬಾ ನಮ್ಮ ಅಪ್ಪ ಆದುಲ್ಲೇರು ಶಿಕ್ಷಕ ಆದುಲ್ಲೇರು ಗುರು ಆದುಲ್ಲೇರು ಪನ್ಪುರೇನು ಯೋಚನೆ ಮಲ್ಪಲೆ. ಸ್ವಯಂ ಮಾತೆರ್ಲ ಆದುಲ್ಲೇರು.
ಆಯ್ನೆರ್ದವರ ಪಂಡ ಸ್ವಯಂ ಮಾತಲ ಆದುಲ್ಲೇರು ಆಯ್ನೆರ್ದವರ ಆರೇನು ಮಾತೆರ್ಲ ನೆನಪು ಮಲ್ಪೇರು ಸತ್ಯೋಗೊಟ್ಟು ಏರ್ಲ ನೆನಪು ಮಲ್ಪುಜಿರು ದಯಪಂಡ 21 ಜನ್ಮಗೋಸ್ಕರ ಬಾಬಾ ಆ ಜೀವನದ ನೌಕೆಯನ್ನು ಪಾರು ಮಲ್ಪೇರು. ಈ ರೀತಿ ಸ್ಮರಣೆ ಮಲ್ತೊಂದು ಜೋಕ್ಲೆಗೂ ಖುಷಿಯಾವುಡು. ಎಂಕುಲು ಈ ರೀತಿ ಬಾಬನ ಸೇವೆಯನ್ನು ಮಲ್ಪೋಡು ಬಂದು ಖುಷಿಯಾವುಡು. ಬಾಬನ ಪರಿಚಯನು ಮಾತೆರೆಗಳ ಕೊರಡು ಬೇರು ಬೇಹದ್ದದ ಅಪ್ಪಾದುಲ್ಲೇರು. ಬಾಬನೆ ಸ್ವರ್ಗದ ಸ್ಥಾಪನೆಯನ್ನು ಮಲ್ಪೇರು. ಬಾಬನೆ ನಮ್ಮಕ್ಕೆ ಮಾತೆರಲ್ಲ ಜೊತೆಟು ಲೆತ್ತೊಂದು ಪೋಪೇರು. ಈ ರೀತಿ ತಿಳುವಳಿಕೆ ಹಿಡಿದು ಸರ್ವವ್ಯಾಪಿ ಬಂದು ಪಂಡ ಸಾಧಿಸಿ ವಿನಾಶ ಕಾಲಡು ವಿಪರೀತ ಬುದ್ಧಿ ವಿನಾಶಾಂತಿ ಬಂದು ಬಾಬಾ ಪನ್ಪೇರು. ಇನ್ನು ಮಾತಲ ವಿನಾಶ ಆಪನು ಬಾಕಿ ನಿಕುಲು ವಿಜಯಿ ಆದುಪ್ಪರು. ನಿಕುಲು ರಾಜಧಾನಿನ ಸ್ಥಾಪನೆ ಮಲ್ತೊಂದುಲ್ಲರು. ಆತ್ಮದ ಅಪ್ಪ ಆತ್ಮಲೆಗ್ ಕುಳಿದು ತೆರಿಪೊಂದುಲ್ಲೇರು. ಈ ರೀತಿ ಅದ್ಭುತವಾದ ಪಾತೆರನು ಮಾತೆರೆಗಳ ತೆರಿಪೋಡು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ದಿಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ತಾದರ್ನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ್ ಆತ್ಮೀಯ ಜೋಕುಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದು ಮುಖ್ಯ ಸಾರ ಒಂಜಿ ಸುಖದಾತಗ್ ಎಂಕುಲು ಜೋಕುಲಾದುಲ್ಲ. ಎಂಕುಲು ಮಾತೆರೆಗಳ ಸುಖನು ಕೊರ್ಪುನಾದೊಂಡು ಮನಸ್ಸ ವಾಚ ಕರ್ಮನ ಏರೆಗಳ ದುಃಖನು ಕೊರ್ರೆಬಲ್ಲಿ. ರಡ್ ವಿದ್ಯೆ ಬೊಕ್ಕ ಓದವನಂಚಿನಾರು ರಡ್ ಅದ್ಭುತವಾದುಲ್ಲೆರು. ಈ ರೀತಿ ಅದ್ಭುತವಾದ ವಿದ್ಯೆನು ಏಪ್ಪಲ ಸಹ ಮಿಸ್ ಮಲ್ತೊಂಡ್ರೆ ಬಲ್ಲಿ. ಬರಂದೆ ಉಪ್ಪೆರೆ ಬಲ್ಲಿ ಆಬ್ಸೆಂಟ್ ಅರೆ ಬಲ್ಲಿ. ವರದಾನ ಸದಾ ಪ್ರತಿದಿನ ಉತ್ಸಾಹ ಉಡುಪುನಿ ಬೊಕ್ಕ ಮಾತೆರೆಗಳ ಉತ್ಸಾಹ ಕೊರುಪುನಂಚಿನ ಆತ್ಮೀಯ ಸೇವಾಧಾರಿ ಭವ. ಬಾಪ್ತಾದ ಮಾತಾ ಆತ್ಮೀಯ ಸೇವಾಧಾರಿ ಜೋಕುಲೆಗ್ ಸ್ನೇಹದ ಈ ಉಡುಗೊರೆ ಕೊರ್ಪೇರು. ಜೋಕುಲೆ ಪ್ರತಿದಿನ ಉತ್ಸಾಹ ಉಡುಪುಲೆ ಬೊಕ್ಕ ಮಾತೆರೆಗಳ ಉತ್ಸಾಹಡು ಕನಪುನಂಚಿನ ಉತ್ಸಾಹವನ್ನು ಆಚರಣೆ ಮಲ್ಪುಲೆ. ಇನ್ನೆರ್ದು ಸಂಸ್ಕಾರ ಮಿಲನ ಮಲ್ಪುನಂಚಿನ ಸಂಸ್ಕಾರ ಸಮಾಪ್ತಿಯಾಪುನಂಚಿನ ಎಂಚಿನ ಪರಿಶ್ರಮ ಮಲ್ಪೊಡಾಪುಂಡು ಅವು ಬುರ್ದು ಪೋಪುಂಡು. ಈ ಉತ್ಸಾಹವನ್ನು ಸದಾ ಆಚರಣೆ ಮಲ್ಪುಲೆ. ಅಪಗ ಮಾತಾ ಸಮಸ್ಯೆಲು ಸಮಾಪ್ತಿಯಾದು ಬಿಡ್ಪುಂಡು. 5 ಬೊಕ್ಕ ಸಮಯನೂ ಸಹ ಕೊರ್ಪುನ ಅಗತ್ಯಜ್ಜಿ. ಶಕ್ತಿನು ಉಪಯೋಗ ಮಲ್ಪುನ ಅಗತ್ಯಜ್ಜಿ. ಖುಷಿಟ್ಟು ನಾಟ್ಯ ಮಲ್ಪುನ ರಾವೊಂದುಪ್ಪುನ ಪರಿಸ್ಥಾದು ಬಿಡ್ಪರು. ಸ್ಲೋಗನ್ ಡ್ರಾಮದ ರಹಸ್ಯವನ್ನು ತೆರೆದು ನಥಿಂಗ್ ನ್ಯೂ ಪಾಠ ಪಕ್ಕ ಮಲ್ಪುನಂಚಿನ ಕುಲೆ ನಿಶ್ಚಿಂತ ಚಕ್ರವರ್ತಿ ಆದುಲ್ಲೆರು. ಅಚ್ಚ ಓಂ ಶಾಂತಿ.